ಮಾತಿರಲ್ಲ ನಡೆದತ್ತು ಹೊಸ ವ್ಲಾಗ್ ಸ್ವಾಗತ. ಸೊ ಗೈಸ್ ಇನ್ನಿತ್ತ ವ್ಲಾಗ್ ದಾದ ಪಂಡನಿಗೆ ಆಟಿದ ಕಳಿಂಜ ತೂತಾರತ ಅಂಚನೆ ಆಟಿದ ಟೈಮ್ ನಮ್ಮ ಬಲಸ್ವ ನಮ್ಮ ಪಿತೃನಕ್ಲಿಗೆ ಅಥವಾ ನಮ್ಮ ಹಿರಿಯರ್ನಕ್ಲಿಗೆ. ಸೊ ಐತೊಂಜಿ ವ್ಲಾಗ್ ಎನ್ನ ಮೊನ್ನೆ ಮತ್ತೆ ಮಸ್ತ್ ಡಲ್ ಆತುಂಡು ದಯಗೊಂಡ ಕಾಂಡೆ ಕಟೀಲ್ ಟೆಂಪಲ್ ಬೋದು ಬತ್ತು ಇತ್ತೆ ಬತ್ತನೇ ಐತೆ ಜಸ್ಟ್. ಸೊ ಅಂಚ ದೇವರ ನಡೆ ಕೈ ಮುಗ್ಗಿರೆ ಪೋಯಿನತೆ ಸ್ವಲ್ಪ ಭಯಂಕರ ರಶ್ಲಿತ್ತು ವ್ಲಾಗ್ ಒಂದು ಪೇರ ಆಯ್ಚಿ ಅಂಚ ಎಲ್ಲ ದೊಡ್ಡಲ್ಲ ಪಿದಾಡಿ ನಮ್ಮ ದೂರ ದೊಡ್ಡ ಪಿದಾಡಿನ ತರಾಡು ದೊಡ್ಡ ಅಂಚೆಲ್ಲ ತುಂಬಿರ ಬರ್ತೇನೆ ಓ ವ್ಲಾಗ್ ఉంది ನಮ್ಮ ಯೂಟ್ಯೂಬ್ ದೊಡ್ಡ ನಮ್ಮ ಹಿರಿಯರ್ ಗೈಸ್ ಆರಿಜಿನ ಮೂಲು ನೆಕ್ ದಾದಂಪು ನೂರ್ದ ಕೋರಿಗೆ ಮಾತ್ರ ಮಲ್ಪೇರೆ ಯಾರ್ಬೋದು ಇದು ಪಾತೇರೆ ಮತ್ತೊಂದು ಸುರುಕು ಆ್ಯಕ್ಚುಲಿ ನಮ್ಮ ಇಲ್ಲಲ್ಲಿ ತಿರ್ತು ತರವಾಡದಲ್ಲಿ ಬಂದಿದೆ ಅಲ್ಪ ಒಂದಿತ್ತು ನಮ್ಮನೆ ಬಲಸ ಇರ್ತೇನೆ ಇವಾಗ ನಮ್ಮ ತರವಾಡ ಏನು ಹಿಡಿದುಕ್ಕ ಮಾತು ಇಡೀ ಶಿಫ್ಟ್ ಆಂಡು ಅಂಚ ದೊಡ್ಡ ಬೋರ್ಡ್ ಅಲ್ಪ ಆರು ಐನು ಹಿಡಿದೋಕ್ಕನೆ ಊರ್ದ ಕೋರಿದ ಮಾತ್ರ ಮಲ್ಪುಂಡು ಅಂಚ ಓಕೆ ಸ್ವಲ್ಪ ಪೋದು ನಮ್ಮ ತೂಕ ಕೋರಿ ಕಾಂಟ್ರಾಕ್ಟ್ ಕೊಡ ಪೋಚಿ ಕೊಡ ಕೋರಿದ ಕಾಂಟ್ರಾಕ್ಟ್ ಮಾತ್ರ ಮಾತ್ರ ಕೋರಿ ಬತ್ತೊಂದಿರು ಪೂರಾರಿ ಎಸ್ ಗೈಸ್ ಫಸ್ಟ್ ನಮ್ಮ ಊರಿಗೆ ಕುರ್ದಿ ನೀರು ಬರ್ಪೋಡು ಸ್ಟೆಪ್ ನಂಬರ್ 1 ನಿತಿದ್ದಿಲ್ಲ ಪ್ರಭತಂಕಲ್ಲ ಕಾರ್ಲ ತೆಕ್ಕೊಡು ತೆಕ್ಕೊಂಡು ಊರ್ದ ಕೊರಿ ಮೂಜಿ ಉಂಡು ಮೂಜಿ ಕಲಂಚನ ಮಲ್ಪೋಡು ಓಕೆ ನನ್ನಂಜುಂಡು ಸುಪ್ರೀತಪ್ಪನ ಕೈಟ್ ಐಕ್ಲಂಚನ ಹಂಪಡು ನೆಕ್ಸ್ಟ್ ಸ್ಟೆಪ್ ಅರಿದಿನ ಮತ್ತು ನಮ್ಮ ಪ್ರಾರ್ಥನೆಗೆ ಅರಿದೈತ ನೋಡು ಅರಿದೈತುಂಡ ಸೆಟ್ ಪ್ರೊಸೀಡ್ ಈ ಸುಬುಷಿ ரெண்டு பத்திர பண்ணல இப்ப ஃபோன் பண்ண பண்ணல அம்மா ஐந்து ஓச்சி ஏ பலவன் புன நம்ம ವರ್ಷರತಿ ಮನ್ಪುನ ಹಿರಿಯಾಕ್ಲಿ ಎನಿ ಬಲಸುನೆ ಅಂಚ ಕೋರಿ ಕೋರಿ ಮನ್ಪುನ ಇದು ಪುಡ್ಲುಡು ಕೈಕೋನೋಡು ಟೋಟಲ್ ಕೌ ಬಾಯ್ ದೇವಿ ಪ್ರಸಾದ್ ದೇವಿ ಎಸ್ ಚಲ ಗೈಸ್ ಮೇನ ಬೈಯದ ಕೆಲಸ ಒಂದ್ವಿ ಮೂಲು ತೊಳ್ಳುನ ಕೆಲಸ ಶುರುವಾತಂದು ಒಂಜಿ ಕೋರಿನ ಶಕಿಲಂಟಿ ತೊಳೊಂದುಲ್ಲೇರು ಒಟ್ಟಿಗೆ ನೀರು ಪಾಮಿಲ ಜಾಯ್ನ್ ಆತೀರಿ ಇಂಚಿದ ಮೂಲು ಪಿರೊಂಜಿನ ದೊಡ್ಡ ಪತ್ತು ಕೊಲ್ದೇರು ಚೇರ್ ಬಿಡಿ ದೊಡ್ಡ ಚೇರ್ ಕೊಲ್ ಬರ್ಕ ಎಸ್ ಗೈಸ್ ದೊಡ್ಡನ ಕೋರಿ ತೊಳ್ಳುನ ಸ್ಕಿಲ್ಸ್
ಮೊನೆ ಮೊನೆ ಆರ್ನ ಮೋನೆಗ್ ಮಲ್ಲ ಒಂಜಿ ಪುಚ್ಚದ ಫೋಟೋ ಬಾರು ಎಂತದಕ್ಕೆ ಏರ್ನ ಮೊನೆಗೆ ಆರ್ನ ಮೋನೆಗ್ ಒಂಜಿ ಪುಚ್ಚದ ಪನ್ನೋಡಿ ನಾ ಪತಿ ದೇವನ ಮೊನೆಗೆ ಪುಚ್ಚದ ನುಡಿ ಇಲ್ಲಿ ಪನ್ನೋಡಿ ಮಲ್ಲ ಕೊಂಬು ಆಗ್ತದೆ ಮಲ್ಲ ಪುಚ್ಚದ ಫೋಟೋ ಅತಿ ಕಂಡನಿ ಕೆಲಸ ಅನ್ಬು ನೀರು ಮುಳುಗುಳು ಅಂತ ಉಪ್ಪುನ್ನ ಈರಂ ಪೋಚ ಹಿಂಗ್ ಬರ್ತದ ಕುಟುಂಬ ಅಂಚ ಬುರುಂಡ ಅಂದ್ ಆರನ್ ಪೇರೆ ಈರೆದನೆ ಪೊಲೆ ಪೊಲೆ ಮಂಬ್ಲೆ ಮಂಬ್ಲೆ ಪೊಲೆ ಪೊಲಿ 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 ಕೆಲಸ ಅಂಬ್ಲಿ ಪೊಲಿ ಅಪ್ಪಗೋರ ಬಣ್ಣಗೆ ಏನು ಪನ್ಪುನ ಏನು ಕುಟುಂಬದ ಮಾತ್ರ ಪೊಲಿ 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 ಓ ಪೊಲಿ ಪೊಲಿ ಮಂಬ್ಲೆ ಮಂಬ್ಲೆ ಪೊಲಿ ಕೂಡ್ಲೆ ಕೂಡ್ಲೆ ಹಾಂ ಪೊಲಿ ಮುಟ್ಟು ಮಂಬ್ಲೆ ಹೌದದು ಆಯ್ತು ಸಬ ಸಂಜೆ ಫೈನಲಿ ನಮ್ಮ ಚುಪ್ಪಿ ಅಕ್ಕ ಕೆಲಸ ಅಂತಂದಿಲ್ಲಿರು ಮಲ್ಪುಜೀರ ಮಲ್ಪುಜೀರಿಗೆ ಲತಾಮಿ ಜಾಯ್ನ್ ಆಗಿರು ಅತ್ತ ಲತಾಮಿ ಅರಣೊಂಜಿ ಕೆಲಸ ಅನ್ಪೈನ್ ಮನಿ ಬಂದ ಕೊಲ್ಲೊಂದು ಕಂಡನಿ ಬಂದು ಕೊಲ್ಲೊಂದು ಹೋಯ್ತೀರಿ ಬೊಕ್ಕ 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 ಸೋಕು ಓ ಎಸ್ ನಮ್ಮ ದೊಡ್ಡಪ್ಪ ಆತೇರಿ ಮುಲ್ಲೇರಿ ಪ್ರಸಾದ್ ದೊಡ್ಡಪ್ಪ ಲಾಸ್ಟ್ ಟೈಮ್ ನಮ್ಮ ನೆತ್ತ ನೇಮದ ಬಗ್ಗೆ ತೂತಾರತ್ತ ನಮ್ಮ ಸಂಕ್ರಾಂತಿದ ಬ್ಲಾಗ್ ಎಸ್ ಬನ್ನ ಚೂ ಲೇಟ್ ಅಂಡ್ ಸ್ವಲ್ಪ ಸ್ವಲ್ಪ ಹಾಂ ಇನಿ ದೊಡ್ಡಬಳ್ಳಾರ ಪೇರಿಗೆ ಮುಲ್ತು ಕುಡ್ಲಾಡ್ದು ಅವು ಎಕ್ಸ್ ಪ್ರತಿ ವರ್ಷ ಗುರು ಪೂರ್ಣಿಮೆದನಿ ಒಂಜಿ ಎಕ್ಸ್ ಸರ್ವಿಸ್ ಮ್ಯಾನ್ ಲ ಒಂಜಿ ಮಾಸ್ಟರ್ ನಕ್ಲಿ ಅಕ್ಲ ಕೊಲ್ಲಿಂದ ಸೇರಿದು ಸನ್ಮಾನ ಅನ್ಪೇರು ಅಂಚ ಈ ಸರ್ತಿ ಎಕ್ಸ್ ಸರ್ವಿಸ್ ಮ್ಯಾನ್ ದೊಡ್ಡಪ್ಪನ ಅಂದಂದು ಅಜ್ಜಿರಗ್ಲಿತ್ತಿನದು ಬೊಕ್ಕ ಅಂದು ರಿಟೈರ್ ನಕ್ಲಿಗ್ಲ ಹಾ ಇನಿ ಅಜ್ಜಿರಿಗೂ ಪೋಡು ಹೆಚ್ಚಿನ ಅಂಶ ಹಾ ಅಂದಂದು ಕ್ಯಾಮ್ರಾ ಪತ್ತೊಂದು ಕುಲ್ಲುನ ಕೆಲಸ ಅನ್ಪುಜಾನು ನೆಂಕ್ಲ ಮಸ್ತ್ ಕೆಲಸ ಉಂಡು ಗೈಸ್ ನೀರು ದಿಂಜಾವನು ನೆನ್ ಪತ್ತೊಂದು ಪೋಪುನು ಅವು ದಾದಂಪುನು ಕ್ಯಾಮ್ರಾ ಒಂಜಿ ಪತ್ತೊಂದು ನೆಂದಿರ್ತೊಂದು ಬೈರ ಪೂಜೆ ಅಂಚ ಮಾತ ಓಕೆ ನಮ್ಮಲ್ಲ ಕೆಲಸ ಅಂಪುವ ನಮ್ಮಲ್ಲ ಓಕೆ ನಮ್ಮ ಮುಲ್ಪದ ಭಯಂಕರ ಹಾರ್ಡ್ ವರ್ಕರ್ ಗೈಸ್ ನಮ್ಮ ಪ್ರತಿನೇಕ ಫಂಕ್ಷನ್ಗೆ ರಾದ ಇತ್ತು ನಮ್ಮೊಂಜಿ ಕೆಲಸ ಒಪ್ಪುಂಡೆ ಮನ್ಪೋನೆ ನಮ್ಮ ಫುಲ್ ಲೈನ್ ಹಿಡ್ದುಕ ಅಡೆ ಕೊನೋಕ ಬಂದೊಂದಿಲ್ಲ ಫಸ್ಟ್ ಕರೋಜ ಫಸ್ಟ್ ನಮ್ಮ 3-5 ಬೊಕ್ಕ ಕರೋನು ಸೊ ಇತ್ತೆ ಮೂರೇರೆ ನಮ್ಮ ಬನರಿದ ದೊಡ್ಡ ಗುಲ್ದೇರು ಅಂಚನೆ ಎಂಬೇರು ಮೂಲ ಹೆಲ್ಪ್ ಗುಲ್ದೇರು ಸುಪ್ರೀತ ಎಸ್ ಗೈಸ್ ದೊಡ್ಡ ಮಸ್ತ್ ಶೈಲೇರಿ ಅರೆ ವಿಡಿಯೋ ಬೋಚಿ ಬಂಡೀರಿ ಸೊ ನಮ್ಮ ದೊಡ್ಡನ ಅಲ್ಲಿ ಮೋನೆ ಬರ್ಪಲೇಕ ಬೊಕ್ಕ ಮುಲ್ ಕೋರಿ ಬರ್ಪಲೇಕ ಮಲ್ಪುಗ ನಮ್ಮ ಅಡಿಕ ಎಸ್ ಗೋನಿ ಅಡಿಕ ಆರಾಮ್ಸೆ ಹಾಂ ಲತಾಮಿನ ಕೈಟ್ ರಡ್ಡು ಕೋರಿಂಡು ಮುಲು ನೆಲ್ಲ ಮುರುಡು ಲತಾಮಿ ಇಲ್ಲೋರೇನು
ಒಂದು ಇಂಚತಿ ಕೊಡು ಗೈಸ್. ದೊಡ್ಡದು ಎತ್ತಿರತ್ತ ಒಂದು ಪರ್ಫೆಕ್ಟ್ ಒಂದು ಕರ್ವ ಇರುತ್ತೆ ಕರೆಕ್ಟ್ ದೊಡ್ಡ. ಎಸ್ ಎರಡು ಸೈಡ್ದ ಲಾಕ್ ಅವು ಪರಪತ್ ಅಂಕಲ್ ಬನ್ನಿ. ಎಸ್ ತುಲೆ ಗೈಸ್ ಕೊರಿದ ಒಂದು ಮೂರು ಸಿಂಪಲ್ ಟೆಕ್ನಿಕ್. ಎರಡು ಲಾಕ್ ಉಂಡು ಅಂಜಿ ಇಂಚಿಡು ಲಾಕನ್ನು ಪ್ರೆಸ್ ಮಾಡ್ತಾ ನಾನು ಪ್ರೆಸ್ ಆ್ಯಂಡ್ ಪುಲ್. ಎಸ್ ಇತ್ತ ತುಲೆ ಸೂಪರ್ ಸೂಪರ್ ಸೂಪರ್. ಗೈಸ್ ಮಾಮಿ ಮುಲ್ ಕೈಟ್ నేను పతందేరు ಹಾರಂದ ಕೈಟ್ ಅಜಕೊಲ್ಲೆ ಇವತ್ತೊಂದು ಅಂಚ ಬರ್ಪುಜಿ ದೊಡ್ಡಮ್ಮ ಇರ್ ಮಂಡೆ ಚಂಪುಜಿ ನಮ್ಮ ಬಿಫೋರ್ ಆಫ್ಟರ್ ಮನ್ಪುಗ ಬಿಫೋರ್ ಒಂಜಿ ಬಿಫೋರ್ ಬಾಡ್ಗ ಬಿರೊಂಜಿ ಆಫ್ಟರ್ ಬಾಡ್ಗ Yes, Papa in the house. Papa, altudenji hi hi. Player play set. Match dada cricket. Oh innige Indian. ಬೋಡಲ್ಲ ಎಸ್ ತೊಂದಿ ಮುಲ್ ಸೆಟ್ ಆಂಡು ಇದು ಕೋರಿ ಕರುವವನು ಸ್ಟೆಪ್ ನಂಬರ್ 2 ಫಸ್ಟ್ಗೆ 3 ಐದು ಕರುವವನು ಇಂಚ ಬರ್ಪುನ ಸ್ಟೆಪ್ಸ್ ಪೂರ ಪಂಡೈತೆ ಗೈಸ್. ರಡ್ಡು ಲಾಕ್ ಸೈಡ್ದ ಇನ್ನೊತ್ತುನ ಪೂರ ಮಗಳು ಮುಲ್ಪ ಕರೋನಾ ಡ್ಯೂಟಿ ತೆಗೆದು ಎನ್ನ ಮಡಲ್ ಕೊನೆರಿ ಪಂಡೀರ್ ಮಡಲ್ ಪಜ್ಜಿ ಮಡಲ್ ಮತ್ತು ಚಿಂಕ್ರಿಗೆ ಬಿಡೋದು ಅಂಚೆ ಬೋದು ಪತ್ತೊಂಬತ್ತು ಯಾಲ ತೀಶಲ ಯಾ ಎಸ್ ಗೈಸ್ ಬಲಸೊಂದಿಲ್ಲಿರಿ. ಸೊ ಒಟ್ಟಿಗೆ ಎತ್ತೀರಿ ದೊಡ್ಡ ಒಟ್ಟಿಗೆ ಎತ್ತೀರಿ ಬಲಸರೆ 14 ಸೈತನಾಕ್ಲೆಲ್ಲ ಒಂಜಿ ಜೈನ ಒಂಜಿ ಜೈನ್ ಆಗಲ್ಲ ಸಪ್ರೇಟ್ ಒಂದು ತರಕಾರಿ ಓಕೆ. ಎಸ್ ಗೈಸ್ ನಮ್ಮ ದೊಡ್ಡಮ್ಮ ಇನಿ ಕ್ವಾರ್ಟರ್ yes super ಸುಮ್ಮನೆ ಮಕ್ಕ ಬಲ್ಲ ಸೇರಿ ಬರ್ಲಿ ಹಿರಿಯನಕಲ್ ದೊಡ್ಡನ ಅಂಚಿದ ಕಾರ್ನರ್ದ ಜೈನ ಗೈಸ್ ಒಂದು ಫುಲ್ಲು ನಾನ್ ವೆಜ್ 14 ನಾನ್ ವೆಜ್ ಬಳಸೋದು 1 ಜೈನಾಗ ಬಳಸೋದು. ವಿಶೇಷ ಸಂದರ್ಭ ನಮ್ಮ ಶಾಸ್ತ್ರ ಮಹಾಗಣಪತಿ ದೇವರು ನಮ್ಮ ದೇವರ ಮಕ್ಕಳು ಕಂಚನೆ ಗುರು ಹಿರಿಯರ ಗುರು ಹಿರಿಯರ ಕಾರ್ಯ ಆಟಿದ ಅಗೆಲ್ ವಿಶೇಷವಾದ ಕಾರ್ಯ ಬಂಧು ಬಾಂಧವರು ಮಾತ್ರ ಸೇರಿದೆ ಈರ್ನಕ್ಕೆ ಮಾತ್ರ ಬರ್ತದೆ ದೈಹಿಕವಾಗಿ ಮೂರ್ಮತ್ತುಳ್ಳೇರು ಬರೋನಕ್ಕೆ ದೂರದ್ದೇ ಕೈಮುಗಿಯನ್ನುಳ್ಳೇರು ನಮ್ಮ ಕುಟುಂಬದ ಹಿರಿಯಕ್ಕೆ ಕೊಟ್ಟು ಆಟಿದ ಅಗೆಲ್ ಪ್ರೀತಿಪೂರ್ವಕ ಬಳಸೋದಿಲ್ಲ ಇನ್ನು ಅವೇ ರೀತಿಯಲ್ಲಿ ನಾನು ಪ್ರೀತಿಯನ್ನು ಕೈಕೊಂಡು
ಉಪಯೋಗಿಸಿದ ದೋಷ ಇತ್ತಿಲ್ಲ ಇಡೀ ಕುಟುಂಬ ಸಂಸಾರವು ಅಂಚನೆ ಮರ್ಮಲ್ ನಕ್ಲಿಗೆ ಪುಳ್ಳಿಯಲ್ ನಕ್ಲಿಗೆ ಮರ್ಮಯ ನಕ್ಲಿಗೆ ಅದ್ದೇರು ಕೊದ್ದೇರು ಬಂದರೆ ಈ ಕುಟುಂಬಕ್ಕೆ ಸಂಬಂಧಪಟ್ಟ ಇನಿ ಮೂಲೇರು ಉಳ್ಳೇರು ಏರು ದೂರ ಉಳ್ಳ ಅಕ್ಲೆ ಮಾತ್ರ ಇಲ್ಲ ಅಕ್ಲೆ ಎಂತಿನ ರೀತಿ ಇದೆ ಕೊರ್ಲುದೊಂದು ಆಶೀರ್ವಾದ ಮಾಡ್ತದೆ ನಂಗೆ ನಮ್ಮ ಏಪಲ ನಮ್ಮ ರಕ್ಷಣಾ ಹಿರಿಯಕ್ಕೆ ಮಾಲ್ಪಡ ಮಾಡಿದ್ರೆ ಭಕ್ತಿಪೂರ್ವಕ ಪ್ರಾರ್ಥನೆ ನಿಖಲ ಮನಸ್ಸಿನ ಪ್ರಾರ್ಥನೆ ಮಲ್ತಲ್ಲ ಹಿರಿಯಕ್ಕೆ ಖಂಡಿತ ಅಂದ್ರೆ ಮಲ್ಪೇರು ఒక బేజాల స్పెషాలిటీ ఉండు ಓಕೆ ಓಕೆ ಹಾಂ ಮಾತಾಯಿರದ ನಾನೇನೇನ ಮಾತಾಯಿರ ಹಾಂ ಬರ್ಬೇರು ಬತ್ತೆ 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 ಮುಂಚಿಲ್ಲ ಕೊರತೆಗಿಲ್ಲ ಮುಗಿಲ್ಲ ಒಂದು ಬಂದನ್ ಪ್ರಜ ಒಂದು ಆಯ್ಲೇಕೇನೆ ನಮ್ಮ ಕೊರತೆಗೆ ಕೊಂಜನ ಕೊರತೆಗೆ ಕೈ ಮುಗಿತೀರಿ ಲೈನ್ ಕ್ಯಾಪ್ಚರ್ ಅಂತ ನಂಗೆ ನಮಗೆ ಒಂದೊಂಚೂರು ತತ್ತಲು ಒಂದು ಫುಲ್ ಕೊಂಜನಕ್ಕಲ್ಲ ಕೊರತೆ ಮೇಯ್ನ್ ಮೂಲು ಮೂರು ದೀಪದಿದ್ದು ಕೈ ಮುಗಿದು ಮೂಲು ಕೈ ಮುಗಿನದ್ದು ಬೊಕ್ಕ ಅಲ್ಪ 5 ಹೈ ಮಂತದ್ದು ಅಲ್ಪ ಬಾಕಲು ಪಾಡು ಹಾಂ ಸರಿ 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 ಮತ್ತೆ ಮತ್ತೆ ಸ್ವಾಮಿ ದೇವ ಪೈ ಬಲಿ ಹಾಂ ಬಲಸ್ಸನ ತೋಜು ಪೈಜಿ ವಾಟೆ ಪಾಯಿಂಟ್ ರಮ್ ಕೊರತಿಗೆ ಬಲಸ್ಸನ ಸೆಟ್ ದೇವ ದೊಡ್ಡ ಬಾಕಲು ಬಾಡಿ ಪುಟ್ಟಿ ಪಟ್ಟಾಸ್ ಪುಟ್ಟಿ ಗ್ಯಾಂಗ್ ನಮ್ಮ ಗ್ಯಾಂಗ್ ಏ ನಮ್ಮ ಗೋಪುರ ನಮ್ಮ ಶಾರು ಸೆಲ್ಫಿ ಎಚ್ಚರತ್ತು ಗೋಪುರ ನಮ್ಮ ಗ್ಯಾಂಗ್ ಬಂತು ನಮ್ಮ ಶಾರು ಯೋ ನನ್ನ ನೆಕ್ ನೀರು ತಲೀತದೆ ಹಾಂ ದೊಡ್ಡ ಎರಡು 3 ಸರ್ತಿ ನೀರು ತರಿತದೆ 3 ಸರ್ತಿ ಬೊಟ್ಟದು ನಾನು ಮಾಡು 3 ಸರ್ತಿ ಮಾಡು ಎಡ್ದು ಬೊಕ್ಕ ತೀರ 3 ಸರ್ತಿ ಬೊಟ್ಟುಡು
ತಲಿಪುನ್ ಗೈಸ್ ಲೆಕ್ಕ ಮಾತ್ರ ಶೀಟ್ ಅದ ಐಡ್ದು ಮಾಡುಗತ್ತು ಶೀಟ್ ಹನ್ನೊಂದು ಸರ್ತಿ ಆಡೋ ದೊಡ್ಡ ಮೂರು ಸರ್ತಿ ಮೂರು ತಲಿತದೆ 3 ಸರ್ತಿ ಮಾಡೋಣ ಹಾಂ ಈರ್ ಜಾಗ್ರತೆ ಅಲ್ಲ ತೂನ್ಲೆ ತೋನ್ಲೆ ಜಾರು ನೀರುಂಡು ಮೆಲ್ಲ ತೋನ್ಲೆ ನನ್ನ ಬಾಕುದೆ ನನ್ನ ದೊಡ್ಡ ಅಂಡ ನಾನು ಪುನಃ ಚೂರು ಟೈಮ್ ಬರಲಿ ಅದು ಊಟ ಮಾಡುತ್ತಿದ್ದಾರೆ ನೋಡಿ ನಾನು ತೋಜಾಡು ನಮ್ಮ ಅಕ್ಕಪಕ್ಕ ಇರುವ ಮನೆಗಳಲ್ಲಿ ಎಲ್ಲ ಚಾರ್ಲೊಟ್ಟಿಗೆ ಕಂಪನಿ ಅದೇ ಹಾಂ ಬಲಿ ಚಾರ್ ನನ್ನೊಟ್ಟಿಗೆ ಊಟ ಮಾಡಿದ ಹೌದು ಯಾಕೆ ದತ್ತು ಮಾಮ ಅಂದ್ರೆ ಇಷ್ಟನಾ ಎಷ್ಟು ಇಷ್ಟ ಎಷ್ಟು ಇಷ್ಟ ಅದೇ ದತ್ತು ಮಾಮಗೆ ಎಂತ ಕೊಡ್ತೀಯ ಗಿಫ್ಟ್ ಎಂತ ಫಿಶ್ ಬಂಗುಡೆ ಅಲ್ಲ ದೊಡ್ಡಮ್ಮ ಬ್ಲಾಕ್ ತೂಪರೆ ಎಡಪಣ ಅಂದ ಓಕೆ ಅದರ ಕಲರ್ ಬ್ಲಾಕ್ ಆಗಿರುತ್ತೆ ಹೌದಾ ಹೌದು ತುಂಬಾ ಚೆನ್ನಾಗಿರುತ್ತೆ ಫ್ರೈ ಮಾಡಿ ತಿನ್ನೋದು ನೀನ್ ನಂಗೆ ಫ್ರೈಗೆ ಮೀನು ಕೊಡೋದು ಸಾಕ್ಲಿಕ್ಕೆ ಅಲ್ವಾ ಹೌದು ಒಂದು ಸಾಕ್ಲಿಕ್ಕೆ ಸತ್ತದ್ದು ಫ್ರೈ ಮಾಡ್ತೀನಿ ಯೋ ದೇವ ಇದನ್ನು ಪ್ರಾಣಿ ಹಿಂಸೆ ಅಲ್ಲ ಅಲ್ಲ ನನ್ನ ಉಪವನ ಹೊಸ ಮನೆಯಲ್ಲಿ ಮೀನಿದೆ ತುಂಬಾ ಗೂವೆಲಲ್ಲಿ ಅವು ಬರ್ಪುನ ಬಾವಿಯಲ್ಲಿ ತುಂಬಾ ಇದೆ ತುಂಬಾ ಅಂದ್ರೆ ತುಂಬಾ ಅದು ಮಿಂಚು ತರ ಹೊಳ್ತಾ ಇರ್ತದೆ ಹೌದಾ ಹಾ ತುಂಬಾ ಚೆನ್ನಾಗಿರ್ತದೆ ಟೇಸ್ಟಿ ಎಮ್ಮಿ ಎಂದ್ರಡಿ ರಕ್ತ ಕುಚ್ಚಿಂಡಿ ಬೇಡ ನಮ್ಮ ಕಪಲ್ಸ್ ಕೊಡ್ತೀವಿ ಮೋದಿ ಅಂಕಲ್ ನೀರಂಟಿ ಒಂದು ರಿಷಿ ಪುಂಜಾನ ನೀತು ಪುಂಜಾನ ಅಮ್ಮ ಆತ ಅಮ್ಮನ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಆಮೇಲೆ ಜೋಕುಲ್ ನೊಟ್ಟಿಗೆ ಸೂಪರ್ ಗೈಸ್ ಎಣ್ಣೆಗೆ ಹಂಗೆ ಪಲ್ಲ ಜೋಕುಲ್ ನೊಟ್ಟಿಗೆ ಈಗ ಜೋಕುಲ್ ಮಸ್ತ್ ಇಷ್ಟ ಲೈಕ್ ಮಾಡಿ ಎಸ್ ಗೈಸ್ ಸೊ ಗಂಟೆ 11 ಮುಕ್ಕಲ್ಲಾಂಡು ಗೈಸ್ ಸ್ವಲ್ಪ ಮಾತಾಡಿ ಬನ್ನ ಈತ್ ಬೋರ್ತಾಂಡು ಸೊ ಇನ್ನಿತ್ತೊಂಜಿ ಸೈತನಕ್ಲೆಗ್ ಬಲಸನೊಂಜಿ ವ್ಲಾಗ್ ಈ ಆಟಿದ ಸಮಯಡ್ ಬಲಸನೊಂದು ನಿಗ್ಲೆಗ್ ಇಷ್ಟ ಅಂಡ ಈ ವ್ಲಾಗ್ನ ಲೈಕ್ ಅನ್ ಪ್ಲೇ ಶೇರ್ ಅನ್ ಪ್ಲೇ ಓ ಅದಾನೆ ಅನ್ನ ಬತ್ತನು
ನಮ್ಮ ಜಾಲಿ ಜನ ಬರ್ತೀರಿ ಲೈಕ್ ಅಂಬಲಿ ಶೇರ್ ಅಂಬಲಿ ಸಬ್ಸ್ಕ್ರೈಬ್ ಅಂಬಲಿ ಅಂಚನೆ ಬರೀತು ಬೆಲ್ಲ ಈಗೆಲ್ಲ ಒತ್ತದು ಬಿಟ್ಟು ಒತ್ತದು ಬಿಡ್ಲಿ ಓಕೆ ಆತ ಪಂಡದು ಈ ವ್ಲಾಗ್ ವೈಂಡಪ್ ಅಂತಂದಿಲ್ಲ ಆನ್ಲೈನ್ನ ಬನ್ನಿಲ್ಲ ಯಾದಂಗಲು ಹಾಂ ಮುದ್ದು ಗುಡ್ ಬೈ ಬಾಯ್ ಬಾಯ್